ಹಾಯ್, ಎಲ್ಲರಿಗೂ ನಮಸ್ಕಾರ. ಇವ್ನ್ ಗೊತ್ತಣ್ಣ ಮಕ್ಕಳಲ್ಲಿ ಒಂದು? ಗಮ್ಮತ್ತು ಇಜ್ಜಲ್ಲ? ಗದ್ದಲ ಎಲ್ಲ ಇರುವುದೇ. ಎಂಕಾರು ಆದ್ರೆ ಓದಿನಿ ನಾನು ನಾನು ಮೊನ್ನೆ ಹೇಳ್ತಾ ಒಂದು ಇದ್ದೆ. ಹಳದಿ ಕಾರ್ಯಕ್ರಮದ ಒಂದು ವಿಡಿಯೋ ಶ್ರವಣ್ ಹಾಕಿದ್ದೇನೆ. ಸ್ಕ್ವೇರ್. ಅದೇ ದಿನ ಆದಂತ ಒಂದು ಫಂಕ್ಷನ್ ಇತ್ತೆ ಎರಡು ಓದ್ಪಾವೆ ಕೂಡ. ಒಂದು ಗಮ್ಮತ್ತನ್ನು ನಿಮಗೆ ಇವತ್ತು ನಾನು ತೋರಿಸಲಿಕ್ಕೆ ಬೆಳಿಗ್ಗೆ ಇಷ್ಟಪಡ್ತೇನೆ. ಚೆನ್ನಾಗಿ ಆದ್ರೆ ಕರೆಸಿ ನಿಮಗೇನು ಇಷ್ಟ ನಾದೆ ಆಗ್ತದೆ ಅಂತ ಲಟ್ಟಿಸಿ ಹೇಳ್ತೇನೆ. ಮಾಡಿದ ಬಿಸಿ ಆಂಕರಿಂಗ್ ಬಿಸಿ ಮಾಡ್ಲಿಕ್ಕೆ ಚಪಾತಿ ಒಬ್ರು ಬಂದಿದ್ರು. ಆ ಸಮಯದಲ್ಲಿ ಒಳ್ಳೆ ನಮಗೆ ಚೆನ್ನಾಗಿ ಆಂಕರಿಂಗ್ ಮಾಡಿದ್ದಾರೆ. ತುಂಬ ಖುಷಿ ಆಯಿತು. ಅದೇ ರೀತಿ ಎಲ್ಲ ಮಕ್ಕಳಿಗೆ, ದೊಡ್ಡವರಿಗೆ, ಎಲ್ಲರಿಗೆ ಆಟ ಆಡಿಸಿದ್ದಾರೆ. ಅದರಲ್ಲಿ ಸ್ವಲ್ಪ ಸಿಂಪಲ್ ಆದ, ಅಂದ್ರೆ ಒಂದು ಸ್ವಲ್ಪ ನಮಗೆಲ್ಲ ನಗು ಬರುವಂತ ಒಂದು ವಿಡಿಯೋವನ್ನು ಕರ್ನಾಟಕ ನಿಮಗೆ ರಾಜ್ಯ ಹಾಕ್ತಾ ಇದ್ದೇನೆ. ಸ್ವಲ್ಪ ಒಂದು ಹಿಂದುಳಿದ 25 ನಿಮಿಷದ ವಿಡಿಯೋ ಉಂಟು. ಆದ್ರೆ ಇನ್ನೂ ಜಾಸ್ತಿ ಇತ್ತು. ನಾನು ನಿಮಗೆ ಆರಿಸಿ ಒಂದು ಒಳ್ಳೆ ಒಳ್ಳೆ ವಿಡಿಯೋವನ್ನು ಮತ್ತು ನಿಮಗೆ ಹಾಕ್ತಾ ಇದ್ದೇನೆ. ನಿಮಗೂ ಇಷ್ಟ ಆಗ್ತದೆ ಅಂತ ಸಿದ್ಧತೆಗತಿ ಅನ್ಕೊಳ್ತೇನೆ. ಹಾಗಾದ್ರೆ ಈ ಸಮೀಕ್ಷೆಗೆ ಗಮ್ಮತ್ತು ಗೌಜಿ ಗದ್ದಲವನ್ನು ತಡೆಯನ್ನೇ ನಾವು ನೀಡಬೇಕಾ ಎಲ್ಲರೂ ಖುಷಿ ಪಡೋಣ ಅಂತ ಹೇಳಿ ಅಥವಾ ಈ ವಿಡಿಯೋವನ್ನು ಬೇಡವೇ ನಿಮಗೆ ಹಾಕ್ತಾ ಇದ್ದೇನೆ. ಎಂಬ ಬಗ್ಗೆ. ನೀವು ನೋಡ್ತಿದ್ದೀರಾ ವಿಜಯ ಲಾಕ್ಸ್. ನಿಮಗೆಲ್ಲರಿಗೂ ನನ್ನ ವಿಡಿಯೋ ಇಷ್ಟ ಆಗ್ತಿತ್ತು. ಆದರೆ ನಾನು ಹಾಕುವಾಗ ಸ್ವಲ್ಪ ಡಿಲೇ ಆಗಿದೆ, ಎಲ್ಲರೂ ಕ್ಷಮಿಸಿ. ಹಾಗೆ ನನ್ನ ವಿಡಿಯೋವನ್ನು ನೋಡಿ, ಇಷ್ಟ ಆದರೆ ಲೈಕ್ ಮಾಡಿ, ಶೇರ್ ಮಾಡಿ, ಕಮೆಂಟ್ ಮಾಡಿ ಅಂತ ಹೇಳ್ತಾ, ಎಲ್ಲರೂ ಒಂದು ಲೈಕ್ ಮಾಡೋದನ್ನು ಮರಿಬೇಡಿ ಆರು ಅಂತ ಸುರುಕು ಹೇಳ್ತಾ ತಿಳ್ಕೊನಾಡು, ಈ ಬೊಕ್ಕ ವಿಡಿಯೋವನ್ನು ಪನ್ಪೆರ್ ಅಂತ. ಮುಗಿಸೋಣ. बाल मोड़ जितनी तुम क्यों डरती हो? ಕತಾರು. ಅಂತಲ್ಲ, ಶೋಭಾ, ಹರಿಣಿ, ದೀಪಾ, ಹರ್ಷಿಣಿ, ಅನುಷಾ. ಓಕೆ, ಮೊಕ್ಲಿಗೆ ಮೊಕ್ಲಾಗ ಸಿಂಪಲ್ ದಾಲಿಜ್ಜಿ. ಸಜ್ಜಿಗೆ ಮಲ್ಪ ನೆಂಚ ಅಂತ ಪನ್ಪುನು. ಓ ಬಾಲೆರ್ ಗೊತ್ತುಂಡಲ್ಲ ಸಜ್ಜಿಗೆ ಅಂತ. ಸಜ್ಜಿಗೆ ಮಲ್ಪ ನೆಂಚ ಅಂತ ಪನ್ಪುನು. ಆಂಡ ಪನ್ನಗ ಆ, ಓ ಬೊಕ್ಕ ಅವು ಆಯ್ ಬೊಕ್ಕ ಪಂದ್ ಪಂಡ್ರಿ ಸರ್ ತಗೊಂಡು ಪೋಪುನಿ. ಸಜ್ಜಿಗೆ ಮಲ್ಪ ನೆಂಚ ಅಂತ ಒಲ್ತು ಸ್ಟಾರ್ಟ್ ಮಾಡ್ಬೋದು ಅಲ್ತಾ ಮುಂತ. ಎಣ್ಣೆ ಪಾಡ್ ಫಸ್ಟ್ ಇದು ಎಣ್ಣೆ ಪಾಡ್ ಇಡ್ಬೇಕ, ಸೊಪ್ಪು, ಉದ್ದು ಬೇಳೆ ಐದೊಕ್ಕ, ಸಜ್ಜಿಗೆಲ್ಲ ಹಾಕಿ ಫ್ರೈ ಮಾಡ್ಸಿದ್ದು ಐದೊಕ್ಕ. ಆಯ್ತಕ್ಕ. ಅರ ಸಜ್ಜಿಗೆ ಎಂಚ ಅಣ್ಣ ಗೊತ್ತಿದ್ದು ಸ್ಟವ್ ಅವ್ಳು ಚಾಲೆ ಆಗ್ತಿದ್ವಿ. ಸ್ಟವ್ ಗೊತ್ತಾದಾರಿ ಇದು ಒಂದ್ಸರಿ ಮತ್ತೆ ಕೊರ್ಪುನ ಇಲ್ಲ ದಕ್ಲಿ. ಪಲ್ಲೆ. ಫಸ್ಟ್ ಹಾ, ಉಲ್ಟಾ ಅಲ್ಲ, ಸುರು ಪಲ್ಲೆ. ಫಸ್ಟ್ ಗ್ಯಾಸ್ ಆನ್ ಮಾಡ್ತಿದ್ದೆ. ಫಸ್ಟ್ ಬನಲೆ, ಬನಲೆ ಎಣ್ಣೆ. ಅದು ಅದು ಗುಡ್. ಹಾ, ನೆಕ್ಸ್ಟ್. ಫಸ್ಟ್ ಗ್ಯಾಸ್ ಆನ್ ಮಲ್ಪಡು, ಬೊಕ್ಕ ಬಣಲೆ ದಿವೋಡು, ಬೊಕ್ಕ ಎಣ್ಣೆ ಪಾಡೋಡು, ಐಕ್ ಸಾಸಿವೆ ಪಾಡೋಡು, ಬೊಕ್ಕ ಬೇವರೆ ಪಾಡೋಡು. ಬೊಕ್ಕ ಬೊಕ್ಕ ಮಾತ ಬಂಡ್ರಿಜ್ಜಿ. ಹಾ. ಬೊಕ್ಕ ಬೊಕ್ಕ ಇದಕ್ಕೆ ಬೇರೆ ಬೊಕ್ಕ ಜಪ್ಪುನ್ ಬರ್ಚಿ ದೂರ ಜಪ್ಪುನ್. ನೆಕ್ಸ್ಟ್. ಕನ್ನಡ. ಹಾ, ಕನ್ನಡ ಓಕೆ. ಮೊದಲಿಗೆ ಸಜ್ಜಿಗೆ ಮಾಡೋಕ್ಕೆ ಉಪ್ಪಿಟ್ಟು ರವೆ, ಈರುಳ್ಳಿ, ಟೊಮೊಟೊ, ಹಸಿಮೆಣಸು, ಕರಿಬೇವು, ಎಣ್ಣೆ ಇದನ್ನಿಷ್ಟನ್ನು ರೆಡಿ ಮಾಡ್ಕೊಬೇಕು. ಟೊಮೊಟೊ, ಈರುಳ್ಳಿ ಎಲ್ಲವನ್ನು ಹೆಚ್ಕೊಬೇಕು. ಗ್ಯಾಸ್ ಹಚ್ಚಬೇಕು, ಬಣ್ಣೆ ಇಡಬೇಕು, ಎಣ್ಣೆ ಹಾಕಿ ಸಾಸಿವೆ, ಕಡಲೆಬೇಳೆ, ಉದ್ದಿನಬೇಳೆ, ಹಸಿಮೆಣಸು ಹಾಕಿ, ಕರಿಬೇವು ಹಾಕಿ ಹುರ್ಕೊಬೇಕು. ಆಮೇಲೆ ರವೆನ ಆಮೇಲೆ ರವೆ ಹುರ್ಕೊಬೇಕು, ನೀರು ಹಾಕಿ. ಆಯ್ತು, ಎರಡು ಸಲ, ಎರಡು ಚಾನ್ಸ್. ನಿಖಲ್ ಸಜ್ಜಿಗೆ ಒಂದು ಸರಿತ ಇನಿ ಬಲ್ಪನ ತಿನ್ನಿ ಮಲ್ದೇರು ಮಗಳು. ನಿಖಲ್ ಮದ್ಮೆ ನಕ್ಲಿ ಸಜ್ಜಿಗೆ ಮಲ್ಪುಜಿ ಬಂದು ಅಕ್ಲು ದಾದ ಮನೋಡು ಪಾಪ ಇಂಕ್ಲಿ ಮತ್ತೆ ದಾದ ಮನೋಡ. ಯಾರನ್ನ ಸ್ಟೈಲ್ ಪಂಪ. ಓಕೆ, ಇಲ್ಲ ಸ್ಟೈಲ್ ಬಂದಿ ಎಂಕೇನು. ಫಸ್ಟ್ ನಾನು ಒಂದು ಬೆಚ್ಚ ನೀರು ಒಂದು ಬಾಯ್ಲ್ ಮಲ್ಪರೆ ದೀಪೆ. ಬಳ್ಬೇಕ ಗ್ಯಾಸ್ ಆನ್ ಮಲ್ಪೆ, ಬಣಲೆ ದೀಪೆ, ಫ್ರೈ ಮಲ್ಪೆ ಸಜ್ಜಿಗೆನು. ಬಳ್ಬೇಕ ಈರುಳ್ಳಿ, ಆಯ್ತು. ಮೆಣಸು, ಬೇವ್ರೆ. ಆರನ ಸ್ಟೈಲ್ಡ್ ಬಾರಿ ಶೋಕ್ ಮಾಡಿ. ನೆಕ್ಸ್ಟ್. ಒಂಜಿ ಒಂಜಿ ಚಾನ್ಸ್ ಬರ್ಲೈತಾ? ಆಂಡ್ ರಡ್ಡು ಸಲ ಕಂಡರಿ ಆಯ್ತು ಅಕ್ಕ. ಹಾ, ಅಡಿಗೆ ರಡ್ಡು ಡನ್. ಫಸ್ಟ್ ಗ್ಯಾಸ್ ಬರ್ತವೆ. ಐದು ಒಕ್ಕ ಒಂದು ರವನು. ಆಯ್ತು ಅಕ್ಕ, ಒಂದು ಲೋಟೆ ಅಲತೆ. ಲೋಟೇಕ. ಸಜ್ಜಿಗೆ ರವನು ಲೋಟೆ ಮಾಡು ಅಲತೆ. ಲೋಟೆ ಮಾಡೋದು ಲೋಟೇಕ. ಪಾರ್ದು ಅವೆನ್ನು ಫ್ರೈ ಮಾಡ್ಪ ಸುರುಕು. ಲೋಟೆ ಪಾರ್ದು ಫ್ರೈ ಮಲ್ಪು. ಹಾ, ಬನಲೆ ಪಾರ್ದು. ಹಾ, ಲೋಟೆ ಇತ್ತು ಬನಲೆ ಪಾರ್ದು ಫ್ರೈ ಫ್ರೈ ಮಲ್ಪ. ಮಾಡ್ಪ ಅಲ್ತು ಒಕ್ಕ ಅವೆನ್ ದೀಪ. ಓಲು. ಲೋಟೆ ಪಾರ್ದು ಪಾಕ ನೆಕ್ಕ ಪಾರ್ದೀಪ. ಬೊಕ್ಕ ಅವೆ ಅಲತೆ. ಬೊಕ್ಕ. ಹಾ, ಐದು ಒಕ್ಕ ಬನಲೆ. ಆಯ್ತು, ಬೊಕ್ಕ ಬೊಕ್ಕ ಬೊಕ್ಕ. ಇದು ಏನೇ ಬನ್ನಿ ಸಣ್ಣ ವಿರಾಡು ಎಂಕತ್ತದೆ ಎಂಕತ್ತದೆ. ಹಾ. ಫಸ್ಟ್ ಗ್ಯಾಸ್ ಬರ್ತವೆ ಬನಲೆ. ಆರು ಸಜ್ಜಿಗೆ ತೆಳ್ಕೊಂಡ್ ತೆಳ್ಕೊಂಡ್ ಮಲ್ಪರ ದಿನೋಲು ಇಲ್ಲ ಅಲ್ಲ. ಹಾ. ಆರೆಲ್ಲ ಜಿಂಪ್ನೆ ನೀ ಬುಲ್ತೊಂದಿಲ್ಲ. ಯಾವ ಯಾವ ಉತ್ತಲಿ ಹೆಂಗ್ ಕೇಳಿಜಿರಡ ಬುಲ್ಬರ್ಸಿ ಇರೋ ಚೂರು ಎದುರು ಬಲೆ ನಿಖಲ್ ಅಕ್ಕ ತಂಗಡಿಯಾ. ಹಾ, ಒಂಜಿಲ್ಲ ಕೊಲ್ಲಾರ. ಒಗ್ಗರಣೆ ಮೂರ್ದು. ಒಗ್ಗರಣೆ ಮೂರು ಪಾಡ್ಮತ್ತು ಈಗ ಅರ್ಥ ಆಗತ್ತ. ಒಗ್ಗರಣೆ ಮೂರು ಒಯ್ನು ಇದು ಶೇಕ್ ಆರು ಒಳ್ಳೆರು ಇದು ಅಮ್ಮ. ಬನಲೆ ಅದು ಗ್ಯಾಸ್ ಇದು. ಕೈ ತಂದಿರಿ. ಗ್ಯಾಸ್ ಅದು ಇದು ಬೆಚ್ಚ ನೀರು. ಗ್ಯಾಸ್ ಹೋಲ್ದಿ ಇರ್ತೀವಿ. Gas with gas ತಂದೀರಾ? ಹಾ, ಬರಲಿ. ಸಜ್ಜಿಗೆ. ಹಾ, ಗ್ಯಾಸ್ ಗೊತ್ತಾದ ಜರಿತ್ತೆ. ಒಟ್ಟಾರೆ ಫ್ರೈ ಮಲ್ಪುಣಿ. ಓ ಮಕ್ಕಳ, ಮಸ್ತ್ ಕಾಸು ನನ್ ಮೂಲು ಊರು ಗೂರು ಗ್ಯಾಸ್ ಇಜ್ಜಿ, ಗ್ಯಾಸ್ ಇಜ್ಜಿ ಬಾಯ್ ಬಿಡೊಂದುಂಡು. ಬೇರೆ ಗ್ಯಾಸ್ ನೀಡಿದ ಪತ್ತಾದ ದೀಪನ ಅದೇ. ಬನಲೆಗ್ ಸಜ್ಜಿಗೆ ಬಾದ ಫ್ರೈ ಮಾಡ್ತದೆ. ನಿಮಗೆ ತೆತ್ತ ಓದುತ್ಲಿ ಎರಡು ಜನ ತೆತ್ತ ಓದುತ್ಲಿ. ಗ್ಯಾಸ್ ಆನ್ ಮಲ್ಪನು. ಐದು ಬಕ್ಕ ಐದು ಚಾ. ಐದೋಕಿಜ್ಜಿ ಐದು ಗ್ಯಾಸ್ ಬಂದ್ ಮಾಡ್ಬಿಟ್ಟು ಪೊತ್ಕೊಂಡು ಮಲ್ಪಲ್ಲ. ಈಗ ಒಂಜಿ ಚಾನ್ಸ್, ನಾನೊಂಜಿ ಚಾನ್ಸ್ ಬಿಡ್ತು ಮಲ್ಲಿ, ಎರಡು ಎರಡು ಚಾನ್ಸ್. ಈ ಬಲ್ ಈ ಚೂರು ಇದ್ರ ಬಲ್. First gas on ಮಲ್ಪಡು. ಬಣಲೆ ದೀಪಿನಿ, ಐಕಿ ಎಣ್ಣೆ ಪಾಡ್ನು, ಸಾಸಿಮಿ, ಉದ್ದು, ಕಡಲೆಬೇಳೆ. ಮೀನ್ ಪಂಡಾರೆ. ಉಡ್ತ ಉಡ್ತ ಬೇಳೆ ಪಾ ಕಡಲೆಬೇಳೆ. ತಾನು ಮಾರಾರೆ ಅಂದಾಳ ಮನ್ಪುಜಿ. ಸೊಪ್ಪು, ನೀರುಳ್ಳಿ, ಸಾಸಿವೆ ಬರ ಪಾಡ್ದು ಫ್ರೈ ಮಲ್ಪಡು. ಫ್ರೈ ಮಲ್ಪದ ಅದು ಬಕ್ಕ ಸಜ್ಜಿಗೆ ಪಡ್ದ ಫ್ರೈ ಮಲ್ಪಡು. ಅದು ಸೋಪ್ ಫ್ರೈ ಮಾಡ್ತೀರೋ? ಈ ಮೂರಾಣಿ ಇಲ್ಲ, ಸಜ್ಜಿಗೆ ಅಂತ ಗ್ಯಾಸ್ ನಾನು ಆರ ಮಲ್ತಾನೆ. ಇತ ಏರೇ ಮತ್ತೆ ಅಪೇಕ್ಷೆ ಮೋಕೆ ಉಂಡು ಅಕ್ಲು ಮಾತ್ರ. عندي خوش فاتوة يا اخي تفوز تفوز والله خوش رقص يا اخي تفوز تفوز. عندي خوش فاتوة يا اخي تفوز تفوز والله خوش رقص. عندي ياك رقصة قوية يا الحبيب سمى صبوحة. हवा हवा है हवा खुशबू लुटा दे, कहाँ खुली हाँ खुली जरा तू बता दे, अब उसका पता दे, जरा मुझको बता दे, मैं उससे मिलूंगा एक बार, मिला दे यार मिला दे। உன்ன மிஞ்சால் இல்லடி மேனிக்கே, நீதாய நெஞ்ச குலுக்கே சிறுக்கே, மாட்டிய முட்டை கலக்கி அழகி, போவாத ரொம்ப விளக்கி சிறுங்கி, போறாலே என்ன முழுங்கி. ಇದು ಇಂಚ ಪಂಡ್ರೆ ಬಲ್ಲಿ ದೆತ್ತೊಂಡತ್ತು ಮಾರ್ರೆ ಕಂದನತ್ತು ಗುತ್ತಲೆ ತುತ್ತರೆ ಒಂದು ಮುಲ್ತಾನೆ ಇಲ್ಲದ ಸೀರೆ ದೆತ್ತೊಲ್ಲಿ ಬಡ್ಚ ಇದೆ ಈಗ ಮಲ್ಲೇಜ್ ಕೊರ್ಲ ಅವಳು ಒಂಜಿ ಸೀರೆ ಕಮ್ಮಿ ರಡ್ಡು ಸೀರೆ ಕಮ್ಮಿ ಹಾಂ ಬಡ್ಚಿ ಉಟ್ಲೆ ನಿಕ್ಲೆ ಪಲ್ಲೆ ನಿಕ್ಲೆಗೆ ಏತು ಪೊರ್ತು ಟೈಮ್ ಕೊರಡು ಒಂಜಿ ಗಂಟೆ ಏನು ಬಡಿದ್ರೆ ಕೇಳೋಣ ಆರು ಅರ್ಧ ಒಂಜಿ ಗಂಟೆ ತೊಂದರೆ ದಾದೆಂದು 10 ಮಿನಿಟ್ಸಾ ಇರೆಗ್ ಲುಂಗಿ ತುತ್ತರ ಕೊರ್ನಿ ಅತ್ತು ಸೀರೆ ತುತ್ತರ ಕೊರ್ನಿ ಅಂಡ್ ಮರ್ಚೊಚ್ಚಿ ಎಲ್ ಬುಡ್ಪೊಡ್ಚಿ ನಮಾಕ್ಲೆಗ್ 3 ನಿಮಿಷ ಟೈಮ್ ಕೊರ್ಕ 10 ನಿಮಿಷ 10 ನಿಮಿಷ ಎಲ್ಲ ಬೇಡ ಮನೇಲಿ ಹೇಗೆ ಬೈತಾರೆ ನಿಮ್ದು ಅಮ್ಮನಿಗೆಲ್ಲ ಹೇಳಲ್ವಾ ಇಂಚಿನ ಲೇಟ್ ಮಾರೈತಿ 1 ಗಂಟೆ ಸೀರೆ ತುತ್ತು ಆಂಡೆ ಡೆಮೋ ತೋಜರ ಮುಳು ಸಾರಿ ತುತ್ತಲ ಕ್ಲಾಸೆ ಆ ಎಂಗ್ಳು 3 ನಿಮಿಷ ಟೈಮ್ ಕೊರ್ಪ 3 ನಿಮಿಷ ಟೈಮ್ ನಿಕ್ಲು ಸೀರೆ ತುತ್ತದು ತೋಜಾವಡು ಏನ್ ಸೋಕು ತುತ್ತುವೇರು ಆಕ್ಲಿಗೆ ಪ್ರೈಸ್ ಇವಾಗ ನಲ್ಲ ಚಾನ್ಸ್ ಉಂಟು ಮಾತೆರ್ಲ ಆರೋರಿ ನೆಟ್ ಮಾತೆರ್ಲ ಪ್ಯಾಂಟ್ ಇಡಲಿ ಹೀರೋರಿ ಲುಂಗಿಡುಲ್ಲ. Okay, your time starts now. ಬೇಗ ಬೇಗ ಕ್ಲಾಸ್ ಕೊಡ್ಲತ್ತ ಕುಲ್ಲು ಮಕ್ಕಳು. ಕ್ಲಾಸ್ ಕೊರಡು ಜೋಗ್ಲಿನ್ ಮಾತ ತಿತ್ತು ಜಪ್ತಾಳೆ. ಲುಂಗಿಗೆ ಸುತ್ತಿ ಸಿಕ್ಕಿಸಿ ಮಾರ್ರೆ ನನ್ನ ಸುತ್ತು. Time up. Time up. Oh, ನಿಕ್ಲೆ ಬರ್ತಾರೆ ಮೂಜ. ಇಂತ ಗೊತ್ತಲ್ಲ ಸೀರೆ ತುತ್ತು ನೇತು ಬಂಗ ಅಂದು ಆರೋರು ಯಾರು ದೊಡ್ಡ ಡ್ಯಾನ್ಸ್ ಮಲ್ಪರಂಡ ಆಗ್ಲೊಂಜಿ ರ್ಯಾಪ್ ವಾಕ್ ಮಲ್ಪುವೆರ್ ಓಕೆದಾ ಒರಿ ಒರಿ ಡ್ಯಾನ್ಸ್ ಮಲ್ಪಲೆ ಏ ಸೋಪ್ ಡ್ಯಾನ್ಸ್ ಮಲ್ಪು ಅಗ್ಲುವಿನ್. ನೆಟ್ ಏರ್ ಶೋಕ್ ಡ್ಯಾನ್ಸ್ ಮಾಡ್ತಾರೆ ಏರ್ हवा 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 खुशबू लुटा दे। చిన్నదానా నీ ఇంటి దారిలోన పసోడే పాడుకున్నా రింగా రింగా గుర్రాన చేరుకున్నా నీ ముందు నిల్చుకున్నా చేసి ఎత్తుకున్నా బంగారంగా నా கனவுல பாரதிய பிரைட்டானா யோசிக்கிற ஒன்ன பத்திய மண்டையில படி பொண்ணு ஏறலடி அழகுல ஒன்ன மிஞ்ச ஆள் இல்லடி மேனிக்கு நீதாய நெஞ்ச கொழுக்கே சிறுக்கே வடிய முட்டை கலக்கி அழகி போவாத ரொம்ப விலகி சிறுங்கி போறா. गाना बजाना स्टेप पड़ गाना वंस मोर पंद थोड़ा बेस बढ़ाना गाना बजाना स्टेप पड़ गाना वंस मोर पंद थोड़ा बेस बढ़ाना गलती गम्मत मूलु नी बिंदास फील नाना बेजार लोलु सारे लाइफ आड सेल ಬಂಗಾರ ಮೈಮೇಕೆ ಸಿಂಗಾರ ನಿನ್ನ ನಡತೆ. Okay, song please. Claps ಕೊರ್ಲೆ please. Sir ನಲ್ಪುಲೆ ಮಗಲ್ಲುಂಟು. ನಿನ್ನಂಥ ಮಗಳು ಇಲ್ಲ ಬಾಳಲ್ಲಿ ನೀನೇ ಎಲ್ಲ ನಿನ್ನಂಥ ಮಗಳು. ಎಸ್. ನೂರು ಸಾರಿ ಹೇಳಿದರು ನಾ ಆಸೆ ತೀರಲ್ಲ ಜನ್ಮ ಪೂರ್ತಿ ಹಾಡಿದರು ನಾ ಮದುವೆ ಮುಗಿಯಲ್ಲ ಅಮ್ಮ ಅಮ್ಮ I love you. ಅಮ್ಮ. ಒಂತ ಮಿತ್ ರಶ್ ರಶ್ ಉತ್ತರ್ಜಿ ಬೂಳೆಲ್ಲ ಬಂಗ ಮಾತೆಲ್ಲ ಡ್ಯಾನ್ಸ್ ಮಾಡ್ಕೊಡು ಬನ್ನಿ ಮಾತೆಲ್ಲ ಡ್ಯಾನ್ಸ್ ಮಾಡ್ಕೊಡು ಮಾತೆಲ್ಲ ಡ್ಯಾನ್ಸ್ ಮಾಡ್ಕೊಡು ರಶ್ ರಶ್ ಉತ್ತರ್ಜಿ ಒಟ್ಟಿಗೆ ತಿರ್ಪು ತಪ್ಪಿ. ನಗು ನಗುತ್ತಿರುವಾಗ ಮನಸ್ಸಿಗೆ ಹುಮ್ಮಸ್ಸು ಬದುಕಲು ಕಲಿತಾಗ ಲೈಫೇ ಸಕ್ಸಸ್. ಕಲ್ಪನೆ. ಇದು ಒಟ್ಟು ಜೀವಗಳು ಗಂಟೆಯಾಗುವ ಸಂಭ್ರಮದ ವಯಸ್ಸು. ಹಬ್ಬ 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 ಮದುವೆ ಹಬ್ಬ ನಗು ನಗುತ್ತಿರುವಾಗ ಮನಸ್ಸಿಗೆ ಹುಮ್ಮಸ್ಸು ಕುಂದಿನಕ್ಕೆ ಮಾತಾಡ್ತಾ ಜೋರಾಗಿ ಕೈ ತಾಟಿ ಬರಡು. ಸಕ್ಸಸ್ಸು ಇದು ಒಂದು ಜೀವಗಳು ಗಂಟೆಯಾಗುವ ಸಂಭ್ರಮದ ವಯಸ್ಸು. ಹಬ್ಬ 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 ಮದುವೆ ಹಬ್ಬ. ಚಾವಡ್ ಅಂಚಲೊಂಜಿ ಕೈ ತಾಟಿ ಕೊರ್ಲೆತ್ತಾ ಪಿದೈ ಕಡಪುನಗ ಬೇತೆ ದಾಲ ಕೊರಡುಂದಿಜ್ಜಿ ಮೇರ್ನೊಟ್ಟುಗು ಮಾತೆರ್ನ ಏರ್ನ ಮತ್ತೆ ಇಲ್ಲಲ್ಲಿ ಪೊನ್ನು ಜೋಕುಲು ಅನ್ ಮಾತೆರೆಗ್ಲ ಪನ್ಪುನು ಆ ಪೊನ್ನು ಬಾಲೆಗ್ ನಂಬಿಕೆ ತಾಳ್ಮೆ ಹೊಂದಾಣಿಕೆ ಈ ಮೂಜಿನ ಆಲ ಮಟ್ಟೆಲ್ಡು ಪಾಡ್ದ ಕಡಪುಡ್ಲೆ ಆಲು ಪೊಗ್ಗಿನ ಇಲ್ಲಲು ಪುಟ್ಟಿನ ಇಲ್ಲಲು ರಡ್ಡು ಇಲ್ಲಲ್ಲ ಕೀರ್ತಿ ಕನಪಲು ಅಂಚನೆ ಈತ ವರ್ಷ ಪೊಪ್ಪನ ಪುಗೆಲ್ಡು ಬುಲೆದು ಅಮ್ಮನ ಮಟ್ಟೆಲ್ಡು ತೆಲ್ತದು ಅಣ್ಣನ ಒಟ್ಟಿಗೆ ನಲ್ತಿನಂಚಿತ್ನ ಪೊನ್ನ ಬಾಲೆ ದುಂಬದ ದಿನಟ್ಟು ನನಂಜಿ ಇಲ್ಲಾಗ ಪೋದು ಮುಲ್ತ ತುಡರು ಅವಳು ಬೊಲ್ಪು ಆರ ಉಂಡು ಅವೆಕ್ ನಮ್ಮ ಮಾತ ಸಾಕ್ಷಿ ಅವರಲ್ಲ ಮೂಲು ಇತ್ತೆ ಇಂಚ ಈ ಕಾರ್ಯಕ್ರಮ ನಿಕ್ಲು ಮಾತೆಲ್ಲ ನಡಪಾದು ಕೊರಿಯಾರು ಎಲ್ಲಂಜಿದ ದಿನಟ್ಟುಲ ಅವಳು ಆ ಒಂಜಿ ಲೇಸದ ಸಭಾಭಾವನಗ ಬತ್ತದು ಇಂಚನೆ ಈ ಪೊರ್ಲ ಕಾರ್ಯಕ್ರಮನ ಮಲ್ತು ಕೊರ್ಲೆ ನಮ್ಮ ಇಲ್ಲದ ಬಾಲೆನ ತೆಲ್ತೊಂದು ತೆಲ್ತೊಂದು ನನಂಜಿಲ್ಲಾಗ ಕಡಪಾಗ ಪಂದಕ್ಕೇನೊಂದುಲ್ಲೆ ಓಕೆದಾ ಒಂಜಿ ಪಾತ್ರರು thank you ಪಂದಿಪ್ನ ಯಾನು ನಿಖಿಲ ನಿರೂಪಕಿ ಪ್ರಜ್ಞಶ್ರೀ ಕಾಶಿ ಪಟ್ನಾ. Let's dance, jote jote. Let's love, mate mate. Let's dance, jote jote. Let's love, mate mate. ఇది స్నేహం ఇందిదాగా లోక ప్రేమ లోకమే.